ಗುರು ಅಪ್ಪನ ಒರಿಯಾಗೆ ಬಾರೆ ಪಕ್ಕಡೆ ಅನ್ಪುನ್ ಪಕ್ಕಡೆ ಫೇಶಿಯಲ್ ಚೂರ್ ಎಕ್ಸ್ಪ್ರೆಷನ್ ಇಜ್ಜಿ ಅಪ್ಪ ಆಸ್ಥೆಟಿಕ್ ಹೀರೋ ಹಾಯ್ ನಾನು ಮಿಸ್ ಮನ್ಪೋರೆ ನಾನು ನಮಸ್ಕಾರ ಮಾತರಿಗೆಲ್ಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ ಇನಿಲ ಎಂಕಲ್ ಒಂಜಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಅವು ದೂರ ಬಂದು ಗೊತ್ತಾಡ ನಿಖಲ್ ಕಂಟಿನ್ಯೂ ಅದು ವೀಡಿಯೋ ತುಲೆ ಏರ್ಲ ಸ್ಕಿಪ್ ಮನ್ಪೊಚ್ಚಿ ಇನಿ ಏರ್ ಮಾತ ಗೊತ್ತುಂಡೆ ಯಾನ್ ವಿಜಿ ಪೊಪ್ಪ ಬೊಕ್ಕ ನಿಖಿಲ್ ಈತ ಜನ ಎಂಕಲ್ ಪೋಂದುಲ್ಲ ವಿಜಿ ಇನಿ ಉಂಡತೆ ಅಲ್ಪರ್ದೆ ನೈಟ್ ಬ್ಯಾಂಗ್ಳೂರು ಪಿದಡ್ವೇರಿ ಯಾನ್ ಒಂತ ದಿನ ನೆಟೆ ಉಲ್ಲೆ ಹಾಯ್ ದಾನು ಹಾಯ್ ಅಂದೆ ಎಂಕಲ್ನ ದಾನು ಮೂಲುಲ್ಲೆ ನಿಖಲ್ನ ಫೇವ್ರೇಟ್ ಹಾಯ್ ಬನ್ವೆ ಓಕೆ ಎಂಕ್ಲೆ ನನ್ನ ಲೇಟ್ ಆಂಡು ಎಂಕಲ್ ನನ್ನ ಪಿದಡ್ವಾ ಓಕೆ ಬಾಯ್ ದಾದ ಗೊತ್ತುಂಡೆ ಇನ್ನಿಲ್ಲ ಏನ ಕಡೆಡ್ದೆ ಲೇಟ್ ಆಂಡ್ ದಯಪಂಡ ಎಂಕ್ ಸಾರಿ ಮಾತ ತುತ್ತಾರೆ ಬರ್ಪುಜಾವೆ ಅಂಚ ಅಮ್ಮ ಆಂಟಿ ಪೂರ ಸೇರ್ದು ಸಾರಿ ತುತ್ತಾಯಿನಿ ಅಂಚ ಚೂರು ಲೇಟ್ ಆಂಡ್ ಅಂದೆ ಪೂರ ಉಲ್ಲೇರು ಮಾತಾರಲ್ಲ ನಾನು ಎಂಕಲ್ ಪಿದಡು ನೀ ಅಲ್ಪದೆ ಅನ್ ವೀಡಿಯೋಸ್ ಮನ್ಪೆ ಆಪುನಾತ್ ವೀಡಿಯೋಸ್ ಮನ್ಪೆ ಯಾನ್ ಫಸ್ಟ್ ಟೈಮ್ ಪೋಂದುಲ್ಲೈತೆ ಅಲ್ಪದ ವೀಡಿಯೋಸ್ ಮನ್ಪೊಲಿಯ ಇಜ್ಜ ಅಂತ ಹೆಂಗೆ ಗೊತ್ತಿಜ್ಜಿ ಅಂಚ ಏನಾಡ್ದು ಆಪುನಾತ್ ವೀಡಿಯೋಸ್ ಮನ್ಪೆ ಪನ್ನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ಮಾತ್ರಿಗೆಲ್ಲ ವೆಲ್ಕಮ್ ದೇಟೆ ಬರ್ಪಾ ಬಾಯ್ ಬಯ್ಯ ಬರ್ನಾಗ ಅಕ್ಕಲ್ಲ ಕುಲ್ಲೇರು ಎಂಕುಲಿತ ದೂರ ಗೊತ್ತುಂಡೆ ನಮ್ಮ ಪಡ್ಯರ ಬೆಟ್ಟು ದೈವಸ್ಥಾನಕ್ಕೆ ಬೈದೀನಿ ಅಂದೆ ಎಂಕ್ಲಾಗಿಜ್ಜೆ ಮೂಲು ಎಂಕಲ್ನ ಒಗ್ಗ ಬೇಬೀಸ್ ನಕಲ್ ಜಾಯ್ನ್ ಆಯ್ರು ನೆಟ್ಟೆ ಅಕಲ್ ದುಂಬೆ ಬತ್ತದಿತ್ತೇರು ಚುನ್ನಿ ಬೊಕ್ಕ ದೀಚು ಬೊಕ್ಕ ಆಂಟಿ ಬೊಕ್ಕ ಅಂಕಲ್ ಉಲ್ಲೇರು ಯಾರು ಒಲ್ಲು ಅನಿಸ್ತಡೆ ಗೊತ್ತಿರು ಬಾ ಹಾಂ ನಡಪರ ಅಪ್ಪಜಿ ಕಾರಡಿ ಇಂದ ಅಲ್ಪ ಮಿತ್ತು ದೈವಸ್ಥಾನ ಉಂಡತೆ ಅಲ್ಪರ್ದು ಈತ್ ಮುಟ್ಟು ಜತ್ತದು ನಮ ಇಂಚ ತಿರ್ತು ಬತ್ತುಂಡ ನೆಟೆ ವನಸ್ಸಿಗೆ ವ್ಯವಸ್ಥೆ ಉಂಡು ಅಂಚಂಕ್ಲಿತ ವನಸ್ಸಿಗೆ ಪೋವೊಂದುಲ್ಲ ಅಂದದ ಒಯ್ತಲಾಗಿದ್ದೀರಿ ಇವತ್ತು ಅಂದೆ ಎಂಕಲ ಇನ್ನಿತ ವನಸ್ಸು ಸಂಕ್ರಾಂತಿದ ವನಸ್ಸು ನವೆ ನೀನು ಮೇಯ್ನ್ ಅಲ್ಲೇ ಕಟುಕಿ ಕಟುಕಿ ಯೋ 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 ಇಂಚಿ ಬಲೆ ಎಂಕಲ್ ನೋಡತ್ತೆ ವನಸ್ ಮಾತಾಂಡು ನನ್ನ ಇತ್ತೆ ವಿಜಿನ ರಿಲೇಷನ್ದ ಇಲ್ಲಡೆ ಪೋವರುಂಡು ನೆಟೆನೆ ಕೈತಲುಂಡುಗೆ ನಮ್ಮ ಮೂಲು ದೈವಸ್ಥಾನ ಉಂಡತೆ ಒಂದು ಸಂಕ್ರಾಂತಿ ದಾನಿ ಮಾತ್ರ ಓಪನ್ ಉಪ್ಪುನಿ ಅಂಚ ವಿಜಿನ ಪರಕೆ ಇತ್ತುಂಡು ಮೂಲು ಅವಕ್ಕೋಸ್ಕರ ಎಂಕಲ್ ಸಂಕ್ರಾಂತಿ ದಾನಿ ಎಡೆ ಬತ್ತೀನಿ ನಾನು ಎಂಕಲ್ ಪಿದಾಡು ಮುಂದೆ ತುಲೆ ದೊಂಬು ಗುಂಡತ್ತೆ ಮೋನೆ ಮತ್ತು ಕೆಂಪು ಕೆಂಪು ಆತುಂಡು ಎಂಕಲ್ ಪಿದಾಡುವ ಎಂಕಲ್ನ ಜವನೇರ್ನ ನೆಟ್ಟೆ ಫೋಟೋ ಶೂಟ್ ಆವೊಂದುಂಡು ಅಪ್ಪ ಆಸ್ಥೆಟಿಕ್ ಹೀರೋ
ವೀಡಿಯೋ ಮಾಡ್ಕೊಂಡು ಫೋಟೋ ಅಂದೇ ಎಂಕಲ್ ಇತ್ತೆ ಉಂಡತೆ ವಿಜಿನ ಅಜ್ಜರ್ನ ಇಲ್ಲಡೆ ಬೈದ ನೆಟನೆ ನಮ್ಮ ಪಡ್ಯಾರ ಬಿಟ್ಟು ದೈವಸ್ಥಾನ ಉಂಟು ತಲ್ಪನೆ ಕಾಯ್ತಲ್ ಅಂಚ ಇಡೆ ಮಾತ ಬದದು ಪೋಕ ಬಂದು ಎಂಕಲ್ ಬತ್ತೀನಿ ಇನಿ ವಿಜಿ ನೈಟ್ ಪಿದಡೊಂದುಲ್ಲೇರು ಆರು ಮಾತ್ರ ಪಿದಡೊಂದುಲ್ಲೇರು ನಾನು ಒಂದ ದಿನ ಉಲ್ಲೆ ಅದೇ ವಿಜಿ ಗುರುವಾಪುಂಡ ಒರಿಯಾಗೆ ಬಾರೆ ಪಕ್ಕಡೆ ವನ್ಪುನ್ ಪಕ್ಕಡೆ ಫೇಶಿಯಲ್ ಚೂರು ಎಕ್ಸ್ಪ್ರೆಷನ್ ಇಜ್ಜೆ ಪೋಮ್ಯಾಂಚಿ ಕುಲ್ಲು ನೆಡ ಕುಲ್ಲು ಅಂದೆ ಇಂಕೆಲ್ಲ ಆಸ್ಥೆಟಿಕ್ ಹೀರೋವಾ ದೀಚು ಬಾರಿ ಪೊರ್ಲು ತೋಜೋಬೆ ದೀಚು ಇಂದು ಇಂಕೆಲ್ಲ ಚುನ್ನಿ ಬೊಕ್ಕ ದೀಚು ಮಕ್ಕಳು ಗೊತ್ತಿಪ್ಪು ನಿಕ್ಲೆಗ್ ವಗ್ಗ ಬೇಬೀಸ್ ಮಸ್ತ್ ಫೇಮಸ್ ಟೀಕೆ ಟೀಕೆ ಗೊತ್ತುಂಟು ಅಲೆ ಗೊತ್ತುಂಡು ಮಾರಾಯ ಬೇಂಜಿ ಏಪತ್ತುಂಡಲ್ಲ ಮೊಬೈಲ್ ಡೇ ಉಡ್ಡೊಂದು ಏರೆಗೆ ಮಸ್ತ್ ಶೋಕ್ ಉಂಡು ಜಾಗ ಮಾತ ಹ್ಯಾಂಡ್ ನಿಂಬೆನ ಹಾಂಡ್ ಮಲ್ಲ ಉಜಾಡು ಇಂದೇ ನನ್ನ ಬಾಕಿದಾಕ್ಲಿ ಪೂರ ಉಲ ಇಲ್ಲೇರಲ್ಲ ಎನ್ನ ಪಪ್ಪಾಗ್ಲ ದಾಲ ಬಚ್ಚಿದ್ ಬೋತುಂಡ ಅದಿಪ್ಪೊಡು ಲಾಸ್ಟ್ ಟೈಮ್ ಎಂಕಲ್ ಮದಿಮೆಗೆ ಬತ್ತಿತ್ತತೆ ಮೂಲೆ ಬೈದೀನಿ ಈ ಇಲ್ಲಡೆನೆ ಬೈದೀನಿ ಅಂದೇ ಎಂಕಲ ಫೇವ್ರೇಟ್ ಕೋರೊಟ್ಟಿ ಬೊಕ್ಕ ಕೋರ್ದ ರೇಸ ಉಂಡು ದಾದ ಬರ್ತಂದೆ ಎಂಗಲ ಚಿನ್ನು ಗಾಡಿ ಬಿಡೊಂದಿಲ್ಲೆ ಪಿರೋಡು ದೀಚು ಕುಲ್ಲರ ಪೋಡಿ ಒಂದಿಲ್ಲೆ ഞാൻ പാടുവേ നന്നായിട്ട് ഹോർൺ പാട് ഒരുപാട് ಪನ್ಪಿರಿಯ 40 ಮಿತ್ ಬೇರೆ ಅಲ್ಲಿ ಬಾಯ್ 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 ಚಿನ್ನುಲ ದೀಚುಲ ಫೈನಲಿ ನೀತ ವ್ಲಾಗ್ ಎಂಕಲ್ನ ಎಂಡ ಒಂದುಂಡು ದಪ್ಪಂಡ ನೆಟ್ಟೆ ಎಂಕ್ಲು ವಿಜಿನ ರಿಲೇಷನ್ ದಡೆ ಬೈದೈತೆ ಮುಲ್ಪನೆ ಮಸ್ತ್ ಲೇಟ್ ಆಂಡು ನಾನು ಒಂಚೂರು ಪೊಡ್ತಾ ಅದು ಎಂಕ್ಲು ಪಿದಾಡುನಿ ವಿಜಿಲ ನಾನು ಬ್ಯಾಂಗ್ಳೂರಿಗೆ ಪಿದಾಡೊಂದುಲ್ಲೇರು ಮಿಸ್ ಮನ್ಪೊರೆ ನಾನು ಏತ ಉಂಡು ಕೈ ತೋಜ್ಜಿ ಕ್ಯಾಮ್ರದಲ್ಲೇ ಬರಡು ಯಾಂದಾದ ಗೊತ್ತಂಡೆ ಊರಿಗೆ ಬರ್ತದೆ ಏನದಿತ್ತೆ ಕಂಟಿನ್ಯೂ ಆದ ವೀಡಿಯೋ ಮನ್ಪೊಡುಂದು ಅಂಡ ವಿಜಿ ಬತ್ತಿಯೋಕೆ ಎಂಕ್ಲೆ ಕಂಟಿನ್ಯೂಸ್ ದೇವಸ್ಥಾನಕ್ಕೆ ಪೋಪುನ ಆ್ಯಂಡ್ ಕಂಟಿನ್ಯೂಸ್ 3 ದಿನ ಎಂಕಲ್ ದೇವಸ್ಥಾನಕ್ಕೆ ಪೋಯಿನಿ ಅಂಚ ಒಂಚೂರ್ಲ ಟೈಮ್ ತಿಕ್ಕಿಜಾವೆ ವೀಡಿಯೋ ಮಂತದೆ ಕೆಲವು ಅಂಡ್ ಎಡಿಟ್ ಮನ್ಪರೆ ಟೈಮ್ ತಿಕ್ಕಿಜಿ ತಪ್ಪಣ ಇಲ್ಲಡೆ ಬಂದಾಗನೆ ಮಸ್ತ್ ಲೇಟ್ ಒಂದಿತ್ತು ಅಂಚ ನನ್ನ ತೂಕರ ನಾಯ್ನಾದ್ಯಾನ ವೀಡಿಯೋಸ್ ಕಂಟಿನ್ಯೂ ಅದು ಡೈಲಿ ವೀಡಿಯೋ ಪಾಡ್ರನ್ನ ಟ್ರೈ ಮನ್ಪೆ ಪನ್ನೊಂದಿನ ಈ ಸಿಂಪಲ್ ಬ್ಲಾಗ್ ನೀಡೆ ಮುಗಿತೊಂದಲ್ಲ ನಿಕ್ಲೆಗೆ ಬ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ ಅಂಚೆನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಮಾತ್ರಿಗಳ ಬಾಯ್ ಬಾಯ್ ಬನ್ನಿ ವಿಜಿ ಟಾಟಾ ಬಾಯ್.